morning all of you. Welcome back to our channel Karthi's Vlogs. Matilla inshallah and today is Sunday the vlog no yan shuru mantondule and I hope all of you are fine. So ini pirada background completely ignore manpule dayapanda yanena kitchen da pura belle megutiddu ee room clean malpodande batini but ee room clean malpune dumbu vara nikkalde onji paatirgande camera no on mantide and off mantiboke as usual yanena kelasan mantondule onji paatirgande camera on mantide, so please ignore the ಓಕೆ ಸೊ ಕೋಡೆ ಸ್ಯಾಟರ್ಡೆ ಆದಿತ್ತು. ಸ್ಯಾಟರ್ಡೆ ಎಂಕುಲು ಪೂರ ದೂರದ ದೇವಸ್ಥಾನನ ವಿಸಿಟ್ ಮಾಡ್ತಿದ್ದು ಬತ್ತ ಆಯ್ತು ಒಂಜಿ ದೇವಸ್ಥಾನದ ಕ್ಲಿಪ್ಪಿಂಗ್ನ ಯಾನ್ ಈ ವ್ಲಾಗ್ ಟು ಅಟ್ಯಾಚ್ ಮಾಡ್ತಂದಿಲ್ಲ ದಯಪಂಡ ಪೂರ ದೇವಸ್ಥಾನದೆಲ್ಲ ಒಟ್ಟಿಗೆ ಪಂಡ ಅವು ಲಾಂಗ್ ಆಪುನು ಆ್ಯಂಡ್ ನಿಖಲಿಗೆ ಬೋರ್ ಆಪುನು ಆ್ಯಂಡ್ ನಿಖಲು ಸ್ಕಿಪ್ ಮಾಡ್ಪನೇ ಟ್ರೈ ಮಾಡ್ತಂದು ಪರು ಸೊ ಅಂಚಾದ ಜಸ್ಟ್ ಒಂಜಿ ದೇವಸ್ಥಾನದ ವಿಸಿಟ್ನ ಯಾನ್ ಇಂಡಿಗೆ ಶೇರ್ ಮಾಡ್ತಂದಿಲ್ಲ ಆ್ಯಂಡ್ ಬಾಕಿದ ಪೂರ ನೆಕ್ಸ್ಟ್ ವ್ಲಾಗ್ ತಗೋಲಿ. ಸೊ ಫಸ್ಟ್ ಎಂಕುಲ್ ಪೋಯಿನಿ ಕೊಡಿ ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೆ ಆಯ್ತು ಕ್ಲಿಪ್ಪಿಂಗ್ ನಾನು ಎಂಕಲ್ನೊಟ್ಟು ಶೇರ್ ಮಾಡ್ಪೆ ವಿತೌಟ್ ಸ್ಕಿಪ್ಪಿಂಗ್. ಪ್ಲೀಸ್ ಪ್ರೀತಿ ಹಿಂಗೆ ಸಪೋರ್ಟ್ ಮಾಡ್ಪಲೆ ವಿಡಿಯೋನ ಕಂಪ್ಲೀಟ್ ಆಗಿ ವಾಚ್ ಮಾಡ್ಪಲೆ. ಓಕೆ ದಯಪಂಡ ಯಾನಕ್ಕೆ ಏತ್ ಎಫರ್ಟ್ ಪಾಡ್ದುಪ್ಪೆ ಏತ್ ಎಡಿಟಿಂಗ್ ವರ್ಕ್ ಆ ವರ್ಕ್ ಕುಂದ್ ವರ್ಕ್ ಆ್ಯಂಡ್ ಕ್ಯಾಪ್ಚರಿಂಗ್ ವರ್ಕ್ ಏತ್ ಎಫರ್ಟ್ ಉಪ್ಪುನದೆ. ಸೊ ಪ್ಲೀಸ್ ವಾಚ್ ದ ವಿಡಿಯೋ ಕಂಪ್ಲೀಟ್ಲಿ ಆ್ಯಂಡ್ ಇತ್ತೆ ಯಾನ್ ಈ ರೂಮ್ನು ಕ್ಲೀನ್ ಮಾಡ್ಪೊಡು ಆ್ಯಂಡ್ ಕ್ಲೀನ್ ಮಾಡ್ಪುನೇರು ದುಮ್ಮು ನಿಕ್ಕುಲು ಅವೊಂಜಿ ವಿಡಿಯೋನು ಕ್ಯಾಪ್ಚರ್ ಮಾಡ್ತು ಸಾರಿ ನಾಟ್ ಕ್ಯಾಪ್ಚರ್ ತೂ ಭಲೆ. ಓಕೆ ಯಾನ್ ಕಂಟಿನ್ಯೂ ಮಾಡ್ಪೆ ಅನ್ನೋ ಕೆಲಸನ ಪೊಕ್ಕ ಪಿರಾ ನಿಕಲ್ ನೋಟು ತಿಕ್ಕದು ಪಾತಿವೆ. ಟುಡೇ ಸಂಡೇ ಪಿದ ಇದುವಣ್ಣಲ ಪೂಕ ಅಂದಲ ಪ್ಲಾನ್ ಉಂಡು. ಸೊ ಐ ಹೋಪ್ ಅವೊಂಜಿ ಬೇತೆ ವ್ಲಾಗ್ ಆದುಪ್ಪುಂಡು ಇಲ್ಲಡಿತ್ತಿನ ಪಿರೋಂಜಿ ಬೇತೆ ವ್ಲಾಗ್ ಆದುಪ್ಪುಂಡು. ಜಸ್ಟ್ ಟ್ರೈ ಅಂತಂದಲೆ ನಿಕಲಿಗೆ ಒಂಜಿ ಕಂಟಿನ್ಯೂಸ್ ವ್ಲಾಗ್ಸ್ ಪಾಡೊಂದುಪ್ಪುನ ಅಂದು ದಟ್ಸ್ ಆಲ್. ಸೊ ನಾನಲ್ಲ ನಿಕುಲು ಏನೋ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮೈ ಚಾನಲ್ ಆ್ಯಂಡ್ ವಾಚ್ ದ ವಿಡಿಯೋಸ್ ಆ್ಯಂಡ್ ವಿಡಿಯೋ ಇಷ್ಟನ ಲೈಕ್ ಶೇರ್ and sweet and comments the comment section lu panle. Okay ite podu Subramanya ದೇವಸ್ಥಾನನ ಹೊರ ವಿಸಿಟ್ ಮಾಡ್ತದ ನಿಕುಲ್ ಅಮುಲ್ಪರ್ದೆ ಅಲ್ಪರ್ದೆ ಕೈ ಮುಗಿಲೆ ಆಯ್ತ ವಿಡಿಯೋನು ತಗೊಂಡು ಕಮ್ ಬ್ಯಾಕ್ ಟು ಮೀ. ಓಕೆ ಎಂಕುಲಿತೆ ಫಸ್ಟ್ ಒಡೆ ಬತ್ತ ಅಂದು ಯಾನ್ ಪನ್ಪೆ ಇತ್ತೆ ಮೂಲಿತೆ ಫಸ್ಟ್ ನಿಕುಲು ಒಂಜಿ ಕ್ಯೂಟ್ ಆಯ್ನ ಲಿಟಲ್ ಪಪ್ಪಿನ ತಗೊಂದುಳ್ಳರು ಅಲ್ಪ ದೇವಸ್ಥಾನಗ ಪೂನಗ ಆನ್ ದ ವೇ ಒಂದೊಂಜಿ ಪಪ್ಪಿ ಆಯ್ತಾ ಆತಿಗೆ ಪಾಪ ನೀರು ಪರೊಂದು ಅಂಚಿ ಇಂಚಿ ರೋಡ್ ಕ್ರಾಸ್ ಮಂತೊಂದಿತ್ತು ಆಯ್ತು ವಿಡಿಯೋನ ಒಂಜಿ ಕ್ಯಾಪ್ಚರ್ ಮಂತದೆ. ಆ್ಯಂಡ್ ನಮ್ಮ ಇನಿ ಫಸ್ಟ್ ಬೈದಿನ ಟೆಂಪಲ್ ಓಪಂಡ ಸುಬ್ರಹ್ಮಣ್ಯ ದೇವಸ್ಥಾನ ಇಡೆಗ್ ಬತ್ತ. ಸೊ ಸುತ್ತ ಎಂಟರ್ ಆನಾಗ ದೇವಸ್ಥಾನದ ರೋಡ್ ಒಂದು ಆಯ್ತ ವಿಡಿಯೋನ ಒಂಚೂರು ಕ್ಯಾಪ್ಚರ್ ಮಂತದೆ ನಿಕಲಿಗೆ ಜಸ್ಟ್ ಇಂಚನೆ ಒಂಜಿ ಅಟ್ಮಾಸ್ಫಿಯರ್ ತುಚ್ಪಾಗ ಅಂದು ಕ್ಯಾಪ್ಚರ್ ಮಂತದೆ. ಆ್ಯಂಡ್ ಇನಿ ಏತು ದೊಂಬಿತ್ತನ್ ಪಣ ಮಸ್ತ್ ದೊಂಬಿತ್ತನು ಆಯ್ತ ಬಗ್ಗೆ ಏತು ದೊಂಬಿತ್ತನು ಆ್ಯಂಡ್ ಆ ದೊಂಬುರ್ದೆಂಕ್ ದಾದ ಆಂಡ ಒಂದು ಯಾನ್ ನೆಕ್ಸ್ಟ್ ಬ್ಲಾಗ್ ಇಟ್ಟು ಪನ್ಪೆ. ಸೊ ಇತ್ತೆ ಸದ್ಯಕ್ಕೆ ಯು ಆರ್ ಜಸ್ಟ್ ಸೀಯಿಂಗ್ ಮೈ ವಾಕಿಂಗ್ ಏರೇರು ಬೈದಿತ್ತ ಪಣ ಯಾನು ತನೀಶ್ ಆ್ಯಂಡ್ ಆಂಟಿ ಅಂಕಲ್ ಆ್ಯಂಡ್ ಎನ್ನ ಹಸ್ಬೆಂಡ್ನ ಕಸಿನ್ ಬೊಕ್ಕೊರಿ ಫ್ಯಾಮಿಲಿ ಫ್ರೆಂಡ್ ಇತ್ತೇರು. ಸೊ ಈತು ಜನ ಎಂಕುಲು ಕಾರಡು ದೇವಸ್ಥಾನಲ್ಲಿ ವಿಸಿಟ್ ಮನ್ಪುಗ ಪೂರ ಕಡೆ ಎಲ್ಲ ಪೋದು ಬರ್ಕ ಅಂದು ಪಿದಾಡ್ದ. ಆ್ಯಂಡ್ ಎವ್ರಿ ಇಯರ್ ನಮ್ಮ ಕೆಲವು ದೇವಸ್ಥಾನಕ್ಕೆ ಮಿಸ್ ಮಾಡಿ ಬಂದೇ ಪೋಪ. ಸೊ ಅಂಚೆನೆ ಈ ಸರಿಲ್ಲ ಬೈದೆ ಆ್ಯಂಡ್ ಎನ್ನ ಲಾಸ್ಟ್ ಚಾನಲ್ ಕನ್ನಡ ವ್ಲಾಗ್ಸ್ ಇತ್ತನತ್ತೆ ಐ ಮೀನ್ ಲಾಸ್ಟ್ ಚಾನಲ್ ಈ ಚಾನಲ್ ಅತ್ತೆ ಐಟಿಲ ಯಾನಿ ಟೆಂಪಲ್ ವಿಸಿಟ್ ದ ವ್ಲಾಗ್ ಮಂತದಿತ್ತೆ ದೇವಸ್ಥಾನ ತುಚ್ಪಾವನ ಜೊತೆಗೆ ಆಯ್ತು ಸ್ಟೋರಿಲ ಪಂಡದಿತ್ತೆ. ಸೊ ಈ ಸಲ ಯಾನ್ ಸ್ಟೋರಿ ದಾಲ ಪನ್ಪುಜಿ ನಾರ್ಮಲಿ ನಮ್ಮ ಕೆಲೆಗೂ ಆಲ್ಮೋಸ್ಟ್ ಮಾತರೆಗ್ಲ ನಮ್ಮ ಧಾರ್ಮಿಕ ಕ್ಷೇತ್ರದ ಕಥೆಗಳು ಗೊತ್ತುಪ್ಪನು. ಸೊ ಅಂಚಾದಿ ಯಾನು ಓ ಸ್ಟೋರಿಲ ಪನೊಂದಿಚ್ಚಿ ಆ್ಯಂಡ್ ಒಂದು ಸೇವೆಗೆ ಟಿಕೆಟ್ಸ್ ದೇತೋನ what do we say ಚೀಟಿ ದೇತೋನ ಅಂಚಿನ ಕೌಂಟರ್ ಸೆಕ್ಷನ್. ಸೊ ನಾವು ವಿ ಆರ್ ಎಂಟರಿಂಗ್ ದ ಟೆಂಪಲ್ ಉಲಾಯ್ ಪೋಂದುಲ್ಲ ಉಲಾಯ್ ದೇವಿರನ್ ತುಚ್ಪಾರೆ ಅಪ್ಪುಜಿ ಆ್ಯಂಡ್ ಉಲಾಯ್ ಪೂರ ವಿಡಿಯೋಗ್ರಫಿ ಇಜ್ಜಿ ಗೊತ್ತುನತ್ತೆ. ಸೊ ಆಂಡಲ ಯಾನು ಒಂಚೂರು ದೇವಸ್ಥಾನದ ಗೋಪುರದ್ದು ಉಲಾಯ್ ಪೋದು ಒಂಜಿ ವಿಡಿಯೋನು ಯಾನು ಜಸ್ಟ್ ಇಂಚನೆ ಕ್ಯಾಪ್ಚರ್ ಮಾಡ್ತದೆ. ಆ್ಯಂಡ್ ನಿಕುಲ್ ಏಪಲ ಎನ್ನಲೆ ಇಂಚಿನ ಒಂಜಿ ಪಣ ಧಾರ್ಮಿಕ ಕ್ಷೇತ್ರಕ್ಕೆ ಪೋನ ಇಂಕಲ್ನ ಮನಸ್ಸು ಮಸ್ತು ಹಗುರ ಆಪುಂಡು. ಆ್ಯಂಡ್ ಏರೆಗ್ ಭಕ್ತಿ ಜಿಂಡಲ ಆಟೋಮೆಟಿಕ್ ಆದ ನೇತೋಲಾಯ್ ಬತ್ತಿ ಕೂಡಲೇ ಒಂಜಿ ಪಾಸಿಟಿವ್ ಎನರ್ಜಿ ಆ್ಯಂಡ್ ಭಕ್ತಿ ಬತ್ತದೇ ಬರ್ಪುಂಡು ತನ್ನಾತೆಗೆ ಕೈ ಮುಗಿಯುಂಡು ತನ್ನಾತೆಗೆ ಮನಸ್ಸಡಿತ್ತಿನ ಬೇನೆ ಆವಾಡು ಆಸೆಲೆನೆ ಆವಾಡು ದೇವಿಯರ್ನ ಮುಂದೆ ಪಣ ದೇವಿಯರ್ನ ಎದುರು ಪಂದೇ ಪನ್ಪನಮ. ಸೊ ಅಂಚೆ ಸೊ ಇತ್ತೆ ನಮ್ಮ ಮೇನ್ ಅಂಚಿ ದೇವಸ್ಥಾನಗ ಪೋಂದುಲ ನಡತೊಂದು. ಸೊ ಪರಕಿಗೆ ಪಾಡಿನ ಕೆಲವೊಂಜಿ ವಸ್ತುಲೆನ್ ತುಚ್ಪಾಯಿ ಯಾನ್ ಆ್ಯಂಡ್ ಒಂದು ಪೇಂಟೆ ಸುಬ್ರಹ್ಮಣ್ಯ ದೇವಸ್ಥಾನಗ ಪೋನಾಗ ನೆಕ್ಸ್ಟ್ ಆಯ್ತು ಮೂಲ ಉಂದೆಕ್ಕೆ ಪೋನಾಗ ಆನ್ ದಿ ವೇ ಇನ್ ಚೌಂಡ್ ನಿಕುಲ್ ಮಾತೆಲ್ಲ ಪೋದಿತ್ವರ ಹಿಂಗೆ ಗೊತ್ತು ಬೈ ಚಾನ್ಸ್ ಎಲ್ಲ ಪೋದಿತ್ತು ಜರಡ ಅಂದು ಯಾನಿಕಲಿಗೆ ಸುತ್ತಮುತ್ತದ ಪೇಂಟ್ ಎಲ್ಲ ತುಚ್ಪಾಂದುಲೆ. ಸೊ ಯು ಕ್ಯಾನ್ ಸಿ ಎವ್ರಿಬಡಿ ನಾವು ಈತು ಜನ ಬೈದಿತ್ತೆ ಆಯ್ತೊಟ್ಟು ಏನಲ್ಲ ಏನಮಾಗಿಲ್ಲ ಸೇರ್ತಾರೆ. ಸೊ ವಿ ವೇರ್ 6 of them.
ಆ್ಯಂಡ್ ಲಾಸ್ಟ್ ಇಯರ್ ಇಂಕೊಂಚ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಆದಿತ್ತು. ಮಾಸ್ಕ್ ಒಂಚೂರು ಜಾರೈ ಕೂಡಲೇ ಬತ್ತದು ಪೊಲೀಸ್ ಬತ್ತದು ಏನೋ 100 ರೂಪೀಸ್ ಕೇಂದಿತ್ತೇರು. ಸೊ ಈ ಸಲ ಅವಿನ ನನ್ನ ನೆನಪದು ಇದು ಮಾಸ್ಕ್ನು ಫುಲ್ ಕವರ್ ಮಂತದೇ ಪೋದಿತ್ತೆ. ಬಟ್ ಮಸ್ತ್ ಜನ ಪಾಡ್ದಿತ್ತು ಜರಡು ಆಡ ಈ ಸಲ ಇಲ್ಲ ಪೊಲೀಸ್ ದಕ್ಕಲ್ ಇರೇನಿಲ್ಲ ಪತ್ತಿಜೇರು. ಬಟ್ ಯಾನ್ ಮಾತ್ರ ಲಾಸ್ಟ್ ಇಯರ್ದು ನೆನಪದಿದ್ದು ಈ ಸಲ ಮಾಸ್ಕ್ನ ಪಾಡ್ದಿತ್ತೆ. ಆ್ಯಂಡ್ ತನಿಷಾ ಎಲಿಫೆಂಟನ್ನು ಅಬ್ಸರ್ವ್ ಮಾಡ್ತದಿತ್ತು ಜೆ ಆಯ್ನಾತಿಗೆ ಕುಬ್ಬೊಂದಿತ್ತೆ. ಸೊ ಆಯ್ಕೆ ಪಂಡೆ ಅಲ್ಲ ಅವ್ಳು ಎಲಿಫೆಂಟ್ ಬೋಂದುಂಡು ತೂಲ ಅಂತ ಕೈ ತಡಿತ್ತದು ನಮಗೆ ಪೋತುವೆ. ಆ್ಯಂಡ್ ಮೂಲು ಜಸ್ಟ್ ಆಂಟಿ ತುಚ್ಪಾಂದುಲೇರು ಬ್ಯಾಂಗಲ್ಸ್ನ ಪೂರ ಬೋರ್ಡ್ ಆನಿಕ್ಕೆ ಬೋರ್ಡದಿತ್ತು ಅನ್ನೊಂದು ಏನಕ್ಕೆ ಇಂಕ್ ಪನೋದಿತ್ತೇರು. ಬಟ್ ಯಾನ್ ಪಂಡೆ ಬೊಚ್ಚಿ ಅಂದು ನಿಕುಲ್ ನಂಬುಜರೆ ನಡೆ ಏತು ಬ್ಯಾಂಗಲ್ಸ್ ಉಂಡು ಪಂಡ ಮದ್ಮೆ ಆಯ್ನಡ್ ದಿಂಚಿದ ಇನಿ ಮುಟದ ಬ್ಯಾಂಗಲ್ಸ್ ಏನಡ ಪೂರ ಕಲೆಕ್ಷನ್ಸ್ ಅಂಚನೆ ಉಂಡು. ಬ್ಯಾಂಗಲ್ಸ್ ಪಂಡ ಮಸ್ತ್ ಇಷ್ಟ. ಯಾನ್ ಅವೇನು ಓವೆಲ್ಲ ದಕ್ಕುಜಿ ಇಂಕ್ ಬ್ಯಾಂಗಲ್ ದಾಲ ಪುಡಾಂಡಲ ಇಂಕ್ ಮಸ್ತ್ ಬೇಜಾರು ಹಾಕೊಂಡು ಆದಿಷ್ಟ ಹಿಂಗೆ ಬ್ಯಾಂಗಲ್ಸ್ ಪಂಡ ಅಪರೂಪಗಳ ಬ್ಯಾಂಗಲ್ಸ್ ಪಾಡು ಯಾನ್ ಏಪಲ ಪಾಡುಜಿ. ಬಟ್ ಪಾಡಿನ ಇಂಕ್ ಕೈ ಫುಲ್ ಬ್ಯಾಂಗಲ್ಸ್ ಉಪ್ಪೋಡು. ಸೊ ನಿಕಲಿಗ್ಲ ಬ್ಯಾಂಗಲ್ಸ್ ಪಂಡ ಇಷ್ಟ ಆದಿತ್ತನ ಜಸ್ಟ್ ಲೆಟ್ ಮೀ ನೋ ಇನ್ ದ ಕಾಮೆಂಟ್ ಸೆಕ್ಷನ್. ಸೊ ಇತ್ತ ಎಂಕಲ್ನ ಸುಬ್ರಹ್ಮಣ್ಯ ದೇವಸ್ಥಾನದ ವಿಸಿಟ್ ಆಂಡ್ ಬ್ರೇಕ್ಫಾಸ್ಟ್ ಆದಿತ್ತಜಿ ಎಂಕುಲಿತ್ತ ಸೀದಾ ಹೋದು ಬ್ರೇಕ್ಫಾಸ್ಟ್ ಮಂತದ ನೆಕ್ಸ್ಟ್ ಪಿದಡ್ವ. ಸೊ ನಿಕುಲ್ ಮಾತಿರ್ಲೈತೆ ಸುಬ್ರಹ್ಮಣ್ಯ ದೇವಸ್ಥಾನದ ವಿಸಿಟನ್ನು ತೋನ್ ಬರ್ತಾರೆ. ಬಾಕಿ ಪೂರ ಒಡೆ ಪೋಯ ಅವೇನು ಪೂರೆಲ್ಲ ನಿಕಲಿಗೆ ನೆಕ್ಸ್ಟ್ ಬ್ಲಾಗ್ ಶೇರ್ ಮನ್ಫೆ. ಬಟ್ ಇತ್ತೆ ಸದ್ಯಗ ನಿಕುಲ್ ತೂವೊಂದುಲ್ಲರು ಸಚ್ ಅ ಮೆಸ್. ಸ್ಯಾಟರ್ಡೇ ಯಾನು ಕಾಂಡೆ ಅರ್ಲಿ ಮಾರ್ನಿಂಗ್ ಪಿದಡ್ನ ಕಾರಣ ದಾಲ ಬೇಲೆ ಮಂತಿದ್ದಿಜಿ ಆ್ಯಂಡ್ ಬತ್ತಿ ಒಕ್ಕಲ ಮಸ್ತ್ ಟಯರ್ಡ್ ಆದಿತ್ತು. ಸಂಚಾದ ಅವೇನು ಪೂರ ಅಂಚಂಚನೆ ಉಡಿಯೆ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಪಂಡ ಸಂಡೇ ಎನರ್ಜಿ ದೆತೊಂದು ಈ ಮೆಸ್ಸನ್ ಪೂರ ಯಾನೈತೆ ಕ್ಲೀನ್ ಮಂತಂದುಲ್ಲೆ ಅವೇನು ಪೂರ ನಿಕುಲಿತೆ ಫಾಸ್ಟ್ ಮೋಷನ್ ತೂಲೆ. So keep watching. ಸೊ ಫೈನಲಿ ಆಲ್ ಸೆಟ್. ಲೇಜಿ ಮಂತುಂಡ ಲೇಜಿನೇ ಎನರ್ಜಿ ದೆತ್ತೊಂದು ರಪ ರಪ ಬೇಲೆ ಮುಗಿತುಂಡ ಬೇಲೆ ಆಯ್ಬೊಕ್ಕ ಮನಸ್ಸಿಗೂ ಮಸ್ತ್ ಖುಷಿ ಆಪುಂಡು ದಾದ ಪನ್ಪರು. ಸೊ ಎಕ್ಕಡೆ ವಿಡಿಯೋ ಸ್ಟಾರ್ಟ್ ಆನಾಗ ಮೆಸ್ಸಿ ಬ್ಯಾಕ್ ಗ್ರೌಂಡ್ ಏನಂತ ತೂಯಾರು. ಸೊ ಅಂಚಾದಿತ್ತೆ ಕ್ಲೀನ್ ಅದು ಸುಟ್ಟಾತಿನ ಬ್ಯಾಕ್ ಗ್ರೌಂಡ್ ಕುಲ್ದು ಪಿರ ಪಾತಿರೊಂದಲ್ಲೇ ಇತ್ತೆ ನನ್ನ ಬೇತದ ಆಲ ಇಜ್ಜಿ ಕೆಲಸ ಸಂಡೇ ಕುಕಿಂಗ್ ಇಜ್ಜಿ ಹಾಲಿಡೇ. ಸೊ ಅಂಚಾದಿತ್ತೆ ರಪ್ಪ ನಿಕಲ್ಡ ಪಾತಿರ್ದು ಪೋದು ಅಡ್ಸದು ಒಚ್ಚದು ಬಿಡ್ಪೆ. ಟೈಮ್ ಇಸ್ ಐ ಥಿಂಕ್ 10:45 or 11 o'clock. So adig aanena. So I just love Sunday because there is no cooking. Auntie no alvana sarta ancha. So I'll continue my work. Nikal egla dala pending itna inna video tool complete adu bokka continue man play. Okay bokka angu pitai bari era inchi balle indu ide baro idina tula man padi police dakla naku target sari ji ಹಾಕು ಸರಿ ತುಲ ಏನ್ ಬಾಟಲ್ ಮಿತ್ತದ ಪ್ಲಾನ್ ಅವು ಕಲರ್ಡ್ ಬಾಟಲ್ ಉಂಡು ತುಲ ಗೋಡೆಡ್ ಕಾರ್ಡ್ಬೋರ್ಡ್ ಮಾಲೆ ಗೋಡೆಡ್ ಉಪ್ಪುನ ಆರೆಂಜ್ ಬ್ಲ್ಯಾಕ್ ಪಿಂಕ್ ಅವು ಟಾರ್ಗೆಟ್ ತುಲ ಅಂಚಿಂಚಿ ಗ್ಲಾಸ್ ಓ ಲಾಕಿ ಅಂದ್ರೆ ಗೊತ್ತಾಗ್ತದೆ
ಆಯ್ತು ವಿಜಯ್ ರ್ಯಾಂಡಮ್ ಅದು ಹಾಕಿ ರ್ಯಾಂಡಮ್ ಹಾಕೋದು ಓಡಿ ಹಾಕುನು ಹಾಕುನು. అండ్ నికులు ఇది దాదా తోందులారు పన ఆఫ్ కోర్స్ షూటింగ్ తోందులారు ఇంకులు సండే బయర్ బేతి దూరలా పోయా జస్ట్ ಫೋರ ಮಾಲ್ పోయా ಕೆಲವೊಂಜಿ ಗೇಮ್ಸ್ ಗೊಬ್ಬಿಯ ಆ್ಯಂಡ್ ಫುಡ್ ತಿನ್ನದು ಇಲ್ಲಾಗ ಪಿರಬತ್ತ ಸೊ ಬೇತಿ ದೂರಲ ಪೋಯ್ಜ ಆ್ಯಂಡ್ ಆಯ್ತಾನೆ ಒಂಜಿ ಸಪ್ರೇಟ್ ಬ್ಲಾಗ್ಲ ಬರ್ಪುಜಿ ಯಾನಿಕಲಿಗೆ ಸ್ಟಾರ್ಟಿಂಗ್ ಬಂದಿತ್ತೆ ಅವು ಸಪ್ರೇಟ್ ಬೇತೆ ಮನ್ಫೆಂದು ಬಟ್ ಚೂರು ಕ್ಯಾಪ್ಚರ್ ಮಲ್ತಿನ ಕಾರಣ ಈ ಬ್ಲಾಗ್ ದೊಟ್ಟೆ ಅವೆಲ್ಲ ಅಟ್ಯಾಚ್ ಮಾಡ್ತದೆ ಸೊ ಇವೆಲ್ಲ ಅವೆಲ್ಲ ಬೂರ ಪಾಯ್ಜೆರಾವೆ. ಮಂಡೇ ಮಧ್ಯಾಹ್ನ 1:05 ಉಂಡು. ಸೊ ಸ್ಯಾಟರ್ಡೇದ ಒಂತೆ ಕ್ಲಿಪ್ಪಿಂಗ್ನ ಪಾಡಿಯ ಸಂಡೇ ವ್ಲಾಗ್ ಸ್ಟಾರ್ಟ್ ಮತ್ತೆ ಅನೇನಿ ಮಂಡೇ ಆದ್ರೆ ನಾನೆಲ್ಲ ಎಂಡ್ ಮಂತದಿಜ್ಜೆ ಎಂಡ್ ಮಂತ್ವೆ ಬಟ್ ಎಂಡ್ ಮಂತ್ಪುನೇರ್ದು ಒಂಚೂರು ಪಾತ್ರೆ ಉಂಡದು ಅದು ಪಂಡ ಒಡ್ಡಂಗಿಲ್ಲದ ವಿಡಿಯೋ ಮಂತದಿತ್ತೈತೆ ಯಾನ್ ಏರಿಗೋಸ್ಕರ ಮಂತದಿತ್ತೆ ಆರು ಅನ್ನ ಕಮೆಂಟ್ನ ಪಾಡ್ದೇರು. ಸೊ ಆ ಕಮೆಂಟ್ನ ಯಾನ್ ಪಿನ್ ಮಂತದೆ. ಸೊ ನಿಕಲ್ ಮಾತೆಲ್ಲ ಪೊತ್ತುಲೆ ಆ್ಯಂಡ್ ಬೊಕ್ಕರಿ ಪಂಡದಿತ್ತೇರು ಒಡ್ಡಂಗಿಲ್ಲ ಎಂಕಲ್ನ ಸೈಡೆಡ್ ಎಂಕಲ್ನ ಹಸ್ಬೆಂಡೇ ಪಾಡುನು ಅಂತ. ಸೊ ಹೆಂಗ್ ಗೊತ್ತಿತ್ತು ಆಕ್ಚುಲಿ ಹೆಂಗ್ ಬೊಕ್ಕ ಗೊತ್ತಾಡಿರ ಕಮೆಂಟ್ ಓದುದು ಕೆಲವೊಂಜಿ ತರ ಪ್ರೊಸೀಜರ್ಸ್ ಅಕಲ್ನ ಆಯ್ನನೆ ಕ್ರಮಕ್ಲೇನಕುಲ್ ಫಾಲೋ ಮನ್ಪೇರಂದು. ಸೊ ಏನ ನಾಲೆಜ್ ಇಂಪ್ರೂವ್ ಆಂಡ್ ಆ್ಯಂಡ್ ಸುನೀತಾ ಆರ್ಲ ಒಂಜಿ ಮಲ್ಲ ಉದ್ದ ಈ ಒಡ್ಡಂಗಿಲದ ಬಗ್ಗೆ ಒಂಜಿ ಸ್ಟೋರಿನೇ ಪಾಡ್ದಿರು. ಆ ವಿಡಿಯೋ ನಿಕಲ್ ಪೋದು ಕಮೆಂಟ್ ಸೆಕ್ಷನ್ ತೂಲೆ ಆಯ್ತು ಪೂರ ಕಮೆಂಟ್ಸ್ಲ ಓದುಲೆ ನಿಕಲ್ನ ನಾಲೆಜ್ಲ ಇಂಪ್ರೂವ್ ಅಪ್ಪುಂಡು. ಆ್ಯಂಡ್ ಸುನೀತನ ಬಗ್ಗೆ ಒಂದು ಶೂಟ್ ಪನ್ಪೇದ ಆಯ್ಪಂಡ ಆರೇನ ಪರಾ ಚಾನಲ್ ಹಿಡಿದಿಂಚಿ ಫಾಲೋ ಮಂತೊಂದುಲ್ಲೇರಿ ಆ್ಯಂಡ್ ಈ ಚಾನಲ್ದ 4 ಸಬ್ಸ್ಕ್ರೈಬರ್ ಆರು. ಸೊ ಪೂರ ಕಲ್ನೆಲ್ಲ ಕಮೆಂಟ್ಸ್ ಓದುಲೆ ದಯಪಂಡ ನಿಕಲ್ನ ನಾಲೆಜ್ಲ ಇಂಪ್ರೂವ್ ಅಪ್ಪುಂಡು. ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ನಿಕಲ್ನ ಸ್ವೀಟ್ ಆಯ್ನ ಈ ಕಮೆಂಟ್ಸ್ ಪಂಡ ನಿಕಲೆ ಗೊತ್ತಿತ್ತಿನ ವಿಷಯನು ಟೈಮ್ ದೆತ್ತೊಂದು ಯಾನ್ ಪನ್ನಿಕ್ ನಿಕುಲ್ ಕಮೆಂಟ್ ಮಂತದರು ಪಂಡ ಪೂರ ಟೈಪ್ ಮಂತದ ಕಡಪದರು. ಐ ಆಮ್ ಸೋ ಮಚ್ ಹ್ಯಾಪಿ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ನಿಕಲೆ ಮಾತಾಡಿಗ್ಲ. ಆ್ಯಂಡ್ ಸದ್ಯಕ್ಕೆ ವ್ಲಾಗ್ ಇಡೆಗೆ ಎಂಡ್ ಆಪುನು. ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ನಿಕಲ ಪ್ರೀತಿ ಏಪಲ ಎಂಕಿಂಚನೆ ತಿಕ್ಕೊಂದು ಪಡು ಸಬ್ಸ್ಕ್ರೈಬ್ ಮನ್ಪಂದಿತ್ತು ದಿತ್ತಡು ಪಿರೋರ ಪನೊಂದುಲೆ ಸಬ್ಸ್ಕ್ರೈಬ್ ಮಂತ್ಲೆ ವಿಡಿಯೋ ಇಷ್ಟನ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಪಿರ ತಿಕ್ಕುವೆ ಅಂಜು ಬ್ಯೂಟಿಫುಲ್ ಆಯ್ನ ವ್ಲಾಗ್ ದೊಟ್ಟಿಗೆ ಕಾತೊಂದು ಪ್ಲೇ.